V4 ಚಾನಲ್ದ ಈ ಕಾರ್ಯಕ್ರಮಗೂ ಎಂಕುಲು ಶುಭಾಶಯ ಪಂಡೊಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ನೆಟ್ ನಮ್ಮ ತುಳು ಭಾಷೆದ ಬುಲೆಚಿಲ್ಗೆ ಹೆಚ್ಚಿನ ಒಂಜಿ ಕೆಲಸ ಆವಡು ಐಟ್ ಈ ಶಾಲೆದ ಜೋಕ್ಲೆಗ್ ಹೆಚ್ಚಿನ ಪ್ರಯೋಜನ ತಿಕ್ಕುಲೆಕ್ ಆವಡು ಪಂಡದು ಯಾಂಕುಲು ತುಳು ಭಾಷೆದ ಅಥವಾ ತುಳು ಅಕಾಡೆಮಿದ ಪರವಾದ ಯಾನ್ ಐಕ್ ಎಡ್ಡೆಪ್ಪು ನಟ್ವೆ.
ವೀಕ್ಷಕರ ನಮಸ್ಕಾರ ಯಾ ನಿಖಿಲ್ನ ಸೋನಲ್ ಮಂತೇರು ಸೊ CPL V4 ಮೀಡಿಯಾ CPL ಬಂದು ನಿಖಿಲ್ ಮಾತಾಗೋತುಂಡು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸ್ಟಾರ್ಟ್ ಆವೊಂದುಂಡು ಮಾತಿರ್ಲ ಲಾಸ್ಟ್ ಟೈಮ್ ಐ ಥಿಂಕ್ ಸೀಸನ್ 1ಗೆ ವೆರಿ ಗುಡ್ ರೆಸ್ಪಾನ್ಸ್ ಇತ್ತುಂಡು ಈ ಸೀಸನ್ 2ಗ್ಲ ನಿಖಿಲ್ ಮಾತ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಎಡ್ಡೆ ಟ್ಯಾಲೆಂಟ್ಸ್ ಉಪ್ಪೆ ರೈಟ್ ಸೊ ಮಾತ ಸಪೋರ್ಟ್ ಮಲ್ಪುಲೆ ಆ್ಯಂಡ್ ಲೆಟ್ CPL ಬಿ ಅ ಸೂಪರ್ ಹಿಟ್ ಥ್ಯಾಂಕ್ ಯು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್
V4 ಚಾನಲ್ದ ಮೂಲಕ ಸುರುತ ಹಂತದ ಪ್ರೀಮಿಯರ್ ಲೀಗ್ ನಾಟಕ ಪ್ರದರ್ಶನ ನಡೆತದಾಂಡು ಜೋಕ್ಲು ಎಡ್ಡೆ ರೀತಿಯಲ್ಲಿ ನಡಪದ ನನಗೆ ಮಾತ್ರ ಖುಷಿ ಕೊಡ್ತೇನೆ. ಇತ್ತೆ ಎರಡನೇ ಹಂತದ ಸೆಕೆಂಡ್ ಪ್ರೀಮಿಯರ್ ಲೀಗ್ ನಡಪನ ಈ ಪೊರ್ತುಗು ಕುಡರ ನಮ್ಮ ಜೋಕ್ಲಿನ ಮೂಲಕ ಅತ್ಯುತ್ತಮವಾದ ಕಲಾ ಪ್ರದರ್ಶನ ಮೂಡ್ದು ಬರಡು ನೆತ್ತ ಜೊತೆ ಕೆಲಸ ಮಂತ್ನ ಮಾತರೆಗಳ ಅಭಿನಂದನೆ ಪಣ್ಣೊಂದು ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸ್ತವೆ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್.
ಸೋಬೆಲ್